ನಮಸ್ಕಾರ ಮತ್ತೆರೆಗ್ಲೆ ಎಂಚಲ್ಲರು ಇನಿ ನಮ್ಮ ಹೋಮ್ ಮೇಡ್ ಫಿಶ್ ಫ್ರೈ ಮಸಾಲೆ ಎಂಚ ಮಲ್ಪುನ ಪಂದ್ ತೂಕ ಒಂದು ಪೊಡಿ ಮಲ್ಪುನ ಅತ್ತ ನಮ್ಮ ಗಸಿ ತಲಕ ಮಲ್ಪುನು ಆಂಡ ಒಂದು ಫ್ರಿಡ್ಜ್ ಇತ್ತಿನ ಒಂಜಿ 15 ದಿನ ಮುಟ್ಟ ಸ್ಟೋರ್ಲ ಮಲ್ಪೊಲಿ ಬೊಕ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ಲ ಬೋರ್ಡ್ ಪಂದಿಜ್ಜಿ ಐತ ಮತ್ತೆ ಅಂಗಡಿ ನಮ್ನೆ ನಮ್ನೆದ ಪ್ಯಾಕೆಟ್ಸ್ ಬರ್ಪುಂಡು ಆಂಡ ಕೆಲವೊಂಜಿ ಆರ್ಟಿಫಿಷಿಯಲ್ ಥಿಂಗ್ಸ್ಲ ಆಡ್ ಮಲ್ಪೆರ್ ಅವು ನಮ್ಮ ಹೆಲ್ತ್ಗ್ಲ ಎಡ್ಡೆತ್ ಅಂಚ ಅದಿಂದ ಫ್ರೆಶ್ ಮಲ್ತರ್ ಪಂದಾಂಡ ತಿನ್ರೆಗ್ಲ ರುಚಿ ಆಪುಂಡು ಬಲೆ ಎಂಚಾಂಡ ತೂಕ ಎಂಚ ಮಲ್ಪುನ ಪಂದ್ ಮಸಾಲೆ ಮಲ್ಪರೆ ಏನೊಂಜಿ ಮಿಕ್ಸಿ ಜಾರ್ಗ್ ಪತ್ತು ಉದ್ದ ಮುಂಚಿ ಪಾಡೊಂದುಲ್ಲೆ ಏನ ಈ ಮುಂಚಿನ ಸುರುಟೆ ಒಂಜಿ ಅರ್ಧ ಗಂಟೆದ ಪೊರ್ತು ಬೆಚ್ಚ ನೀರೆಡ್ ನನೆತೆ ದೀತೆ ನನೆತೆ ದೀಯರ್ ಪಂದಾಂಡ ನಿಗ್ಲೆಗ್ ಮುಂಚಿದ ಕಲರ್ಲ ಎಡ್ಡೆ ಬರ್ಪುಂಡು ಬೊಕ ಕಡೆರ್ಲ ಮಸ್ತ್ ಸುಲಭ ಆಪುಂಡು. ಅಂಚನೆ ಮುಲ್ಪ ಒಂಚೂರು ಪುಳಿಗೆ ತೊಂದೆ ಒಂಜಿ ಇಲ್ಲಿಯ ಲಿಂಬೆ ಪುಳಿ ತಾತಾವು ಆತ ಪುಳಿ ಪಾಡೊಲ್ಲೆ ಬೊಕ ಒಂಜಿ ಕಾಯಿ ಮುಂಚಿ ಅಂಚಿನ ಒಂಜಿ ಆಜಿ ಬೆಳ್ಳುಳ್ಳಿ ಎಸಲ್ಗೆ ತೊಂದೆ ಒಂಚೂರು ಮಲ್ಲನೆ ಉಂಡು ಎಲ್ಲಿಯಾಣ ಒಂಜಿ 7 ಎಡ್ಮ ಪಾಡ್ಲಿ ಬೊಕ ಒಂಜಿ ಇಲ್ಲಿಯ ತುಂಡು ಶುಂಠಿ ಒಂಜಿ 1/4 ಇಂಚಿದಾತು ಶುಂಠಿ ಪಾಡೊಂದುಲ್ಲೆ ಬೊಕ ಒಂಜಿ ಅರ್ಧ ಚಮಚದಾತು ಕೊತ್ತಂಬರಿ ಇಡೀ ಕೊತ್ತಂಬರಿ ಪಾಡುವರ್ ಪಂದಾಂಡ ಒಂಜಿ ಚಮಚದಾತು ಪಾಡೊಲ್ಲೆ ಬೊಕ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪುಡಿ ಅಂಚಿನ ರುಚಿಗೆ ಬೋಡಾಯಿನಾತು ಉಪ್ಪು ನನಗೆ ಒಂತಂತನೆ ನೀರು ಪಾಡ್ದು ಗಟ್ಟಿ ಕಡೆಯೋಡು ಏನ್ ಮುಲ್ಪ ಮುಂಚೆ ನನೆತಿದ್ದಿತ್ತನ ನೀರ್ನ ಯೂಸ್ ಮಲ್ತೊಂದುಲ್ಲೆ ಕಡೆಯರಿಗೆ ತುಳಿಂಚ ಸಣ್ಣ ಉಡು ಬೊಕ ಐನಾತ್ ಗಟ್ಟಿ ಕಡೆಯಲ್ಲ ಮಸ್ತ್ ತೆಲುಪು ಮಲ್ಪರೆ ಪೋಡ್ಚಿ ಮಿಕ್ಸಿಗೆ ಒಂಜಿ 2 ಚಮಚದಾತ ನೀರು ಪಾಡ್ದು ಸೇರ್ಸೊಂದುಲ್ಲೆ ಬೊಕ ನಿಕ್ಲಿಗೆ ಒಂತ ತೆಲುಪು ಬೋರ್ಡ್ ಪಂದಾಂಡ ಏ ಪನಿಕುಲು ಮೀನಿಗ್ ಅರೆಪು ಪಾಡು ಬರ್ತುಲ್ಲೆ ಆ ಪೊರ್ತುಗು ಒಂಜಿ ಚೂರು ಗೆತ್ತದ ಐಕೆ ಒಂಚೂರು ನೀರು ಸೇರ್ಸ ತೆಲುಪು ಮಲ್ತೊಲ್ಲೆ ಸ್ಟೋರ್ ಮಲ್ಪುನಾಗ ಮಾತ್ರ ಇಂಚನೆ ಗಟ್ಟಿ ಇಪ್ಪಡು ಒಂತೆ ಜಾಸ್ತಿ ಮಸಾಲೆ ಮಲ್ತದಿಯರ್ ಪಂದಾಂಡ ಫ್ರಿಡ್ಜ್ ಸ್ಟೋರ್ಲ ಮಲ್ಪೊಲಿ ಒಂಜಿ 15 ದಿನ ಮುಟ್ಟ ದಾಲ ಹಾಳಾಪುಜಿ ಅಂಚೆನೆ ಎಂದಿನ ವಾಮೀನುಗ್ಲ ಪಾಡುಲಿ ಬೊಕೊಂಜಿ ಪಾಡಿ ಬಕ್ಕೊಂಜಿ ಅರ್ಧ ಗಂಟೆ ಅತ್ತನ 1 ಗಂಟೆ ದಿಯರ್ ಪಂದಾಂಡ ಲಾಯ್ಕುಡು ಒಯ್ಪುಂಡು ಬೊಕ್ಕ ಬೊಡ್ಡ ರವಾ ಫ್ರೈ ಅತ್ತಂಡ ತವಾ ಫ್ರೈಲ ಮಲ್ಪೊಲಿ ಸರಿ ಅಂಚನ ರೆಸಿಪಿ ತುಯ್ಯರದ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಮಸ್ತ್ ಲೈಕ್ ಆಪುಂಡು ಅಂಚನೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ ಬೈ.